ಪ್ರಕಾರ ಎಲ್ಲಿ ಉಳ್ಳಾಗ್ಲು ಕಟ್ಟಿ ಹೊಸೆಯಾಗಿ ಧೈರ್ಯ ಭಯ ಅಲ್ಲ ಮುಂದೆ ಕೊಟ್ಟು ಕೆಲಸ ಕೊಟ್ಟು ಭಾರ ಅಟೋರ್ಬೋದು ನಾವು ಸಮಸ್ಯೆ ಮಾಡ್ತೀವಿ. ಹೌದಾ ಪುರಕ ಕತ್ತಿರಿಯಾಗಲಿ ಹಿರಿಯಾಗಲಿ ಗಿನಿ ಕಾಲ ಕಟ್ಟಿ ಗೊತ್ತಿರ್ತದಲ್ಲ ಆಯ್ತು ಮೋಕ್ಷ ಹಂಗೆ ಗಿನಿ ಕತ್ತಿರಿಯಾಗಲಿ ಹಿರಿಯಾಗಲ ಕಾಲ ಕಟ್ಟಿ ಗೊತ್ತಿರ್ತದಲ್ಲ ಏನಾಗಲಿ ಮೋಕ್ಷದ್ದು ನನ್ನ ಬೆಂಕಿ ಸಿನಿಮಾನೇನ ಸಿನಿಮಾಟ ಧೈರ್ಯ ಬಂಗಾರದ ಪುಡಿ ಬಂಗಾರದ ಪುಡಿ ಏನು ಒಪ್ಪೇಟ ಆಯ್ತು ದಾಲೊಂದು ತುಂಬಿಕೊಂಡು ಬರಂದಲಕ್ಕೆ ನಿಗಲಕ್ಕಾಯ್ತು ನನಗೆ ಕಲ್ಪಿತ್ತು ಅಂದ್ಕೊರಿ ಅವ್ರಿಗೆ ಇರುವರುಲ್ಲ ಅಂತ ಅಪ್ಪಗ ಆ ನ್ಯಾಯ ನೆರಳ್ವಾ ನೆರಳ್ವಾ. ಚೆಂಡು ಮಾಡ್ಕೊಡು ಕಾತಲ್ಪಡು ಅಟೋತಲಗುಳ್ಳೋಡು ಚಬರ ಬಿದ್ದರು ಜಿರಡುಗುಳ್ಳೋಡು ಜಿರಡು ಪಟ್ಟಿ ತಪ್ಪು ಕೆಲವು ಏರಾయినే ಚೆಂಡು ಮಾಡ್ಕೊಡು ಏನು ఆయన ನಿಖಲ ಕರಂದ ಹರಿಯೇ ಹರಿ ವಾ ನ್ಯಾಯ ಇನಿ ಅಣ್ಣರೇನು నేనే ఉల్లాకలేను అన్నరేను సిరిగి పడుని ధైర్యం అడుగురు ಮುಂದೆ ಬೆಟ್ಟು ಬರ್ತಾರೆ ರಾಪಣ್ಣು ನಿಖಲ ದುಷ್ಟರಿ ನಾಡುಬತ್ತಬಾ ಕಟ್ಟು ನೆರಳುಬಾ ನೆರಳುಬಾ ಯೇಸರಿ. ಕಲ್ಲೂರು ತಂದೆ ಕೈಶರ್ನರಿಗೆ ಬ್ರಹ್ಮಸಭೆ ಕೈಶರ್ನಗಳಿಗೆ ಬಸವಣ್ಣರೇ ಸೇನೆಯವ್ರನಗ್ಲೆ ಕೈಶರ್ನಗ್ಲೆಗೆ ವೈದ್ಯರು ಕೈಶರ್ನಗ್ಲೆಗೆ ಎನ್ನ ಕುಟುಂಬ ಸಂಸಾರ ಅಮ್ಮ ಗುತ್ತು ಮಾರ್ಕೆಟ್ ಕೈಶರ್ನಗ್ಲೆಗೆ ಪಂಡಿತ ವರ್ಪಣೆ ಕಡಿಮೆ ಕೇಂದ್ರ ಜಾಸ್ತಿ ಅರಾಸಮೆ ಬರಾಸಮೆ ಕೋರಿಕೆ ಕೈಶರ್ನಗ್ಲೆಗೆ ನಂದಾದಿಪ ಸಾರಬಿರ ಸಂಸಾರ ಇಲಾತಗ್ಲೆ ಕೂಡಿ ಸವಿಕೆರೆ ಬುಲಿ ಆಡು ಬುಲಿ ಆಡು ಬುಲಿ ಆಡು ಅಮ್ಮ ಗುತ್ತು ಮಾರ್ಕೆಟ್ ಕೈಶರ್ನಗ್ಲೆ ಸರ್ವೇರ್ಲ ಬುಲಿ ಆಂಡೆ ಎನ್ನ ಕುಟುಂಬ ಸಂಸಾರ ಸರ್ವೇರ್ಲ ಬುಲಿ ಆಂಡೆ ಅಣ್ಣರನ್ನು ಸಿರಿಮುಟ್ಟು ಬರ್ತು ಮಾಡೋಣ ನಾನು ಇಂಥ ದಿವಸ ಮಾಡೋದಾರು ನೀಗಲು ತೆಚ್ಚಪತ್ತಿ ಕೆಲಸ ಬಸಾರು ಕೊರತೆ ಕೊರತೆ ನುಡಿಬರ್ತದೆ நடப்பாமி நடத்ததாகலே கஷ்டம் நஷ்டம் மரியாதை கொடுத்து கீழே விட்டாளா 10 பைசா கட்டிருந்ததில்ல 20 பைசா ஆதாயத்தை பர்சன்ட் மிக நம்மளே நான் துப்புகள என்ன குடும்ப சம்சாரங்களுக்கு ಈ ಅಮಿತೋಡು ತರವಾಡನು ಈ ಮೆಗಿಪಾಲೆ ಸುಮ್ಮಲಾರು ಒಂದು ವಾರ ಕುಟುಂಬ ಸಂಸಾರ ಇನ್ನಿಗಳು ಇನ್ನು ರಾಜಗೋಪನರ ಕಸೇರಿ ಸಿ ಪಿ ಮಂಡ ಭಕ್ತರ ಮುಖ್ಯರಪತಿ ಇನ್ನು ಬಾಯ್ಬಟ್ಟರ್ಸಿ ಕನ್ನಡ ಕನ್ನಡ ಬಂದಿದೆ ಮತ್ತು ಗೊತ್ತಿದ್ದೋರ್ಸಿ ನೀವು ಮೊತ್ತ ಪ್ರಜೋಕ್ತನ ಮಜಾ ಪ್ರಜಾಕುಲ ಇನ್ನು ಎನ್ನ ಕುಟುಂಬ ಸಂಸಾರ ಸಮುದ್ರದ ಕರೆದು ಗೊತ್ತಿನ ಗಡ್ಡದ ಕರೆ ಮುಟ್ಟದೆ ಒಂದುಳ್ಳಾರು ಇನ್ನು ಕರಿಪಣ ವಸ್ತು ಕರಿದ ಕರೆ ಬರಿತು ಪರಿಹಾರ